ನಮಸ್ಕಾರ ಮಾತೆರೆಗ್ಲ ಇನ್ನಿತ ವಿಡಿಯೋ ಡ್ಯಾನ ಪೆದ್ಮೆದೆಲ್ಲೆ ಕೊರ್ಪಿನಂಚಿನ ಸೇವ್ದ ದಂಟದ ಸುಕ್ಕ ಎಂಚ ಮಲ್ಪುನೊಂದು ಪಂದು ಕೊರ್ಪೆ ಏಪ ಒಂದೇನು ಕೊರಡು ದಾಯಿ ಕೊರ್ಪುನೊಂದ್ಲ ಪನ್ಪೆ ಅಂದೆ ಸೇವ್ದ ದಂಟಿ ಇಂಚಿನ ಎಂದೆ ತೊನೊಡು ನೆಕ್ ಪೆದ್ಮೆದೆಲ್ಲೆ ಕೊರ್ಪಿನ ಸೇವ್ ಒಂದ್ಲ ಪನ್ಪೇರು ಕಪ್ಪು ದಂಟಿತ್ತಿನ ಸೇವು ನಮ್ಮ ಮಾಮೂಲಿ ಪತ್ರಡ್ಡೆ ಪಾಡ್ನಂಚಿನ ಸೇವ್ ಹತ್ತುಂಡು ಕಪ್ಪು ದಂಟದ ತುಲೆ ಇಂಚ ಎಪ್ಪುಂಡು ನನೊಂಜಿ ಮಸ್ತ್ ಕಪ್ಪುದಲ ಅರ್ಪುಂಡು ಅವಲೆಡ್ಡೆ ಸುರುಕು ನೆತ್ತ ಮಿತ್ತದ ಚೋಲಿಗೆ ತೊನೊಡು ಇಂಚ ಕಿಂಕದ ಎತ್ತುಂಡಲ ಬರ್ಪುಂಡು ಇಜಿನ ಕತ್ತಿಡು ಚೂರು ಪೆರೆಸಿದು ಒಯ್ತುಂಡಲ ಆಪುಂಡು ಅಮ್ಮಗೆ ಎತ್ತು ಕೊರೊಂದುಲ್ಲೆರ್ ಯಾನು ಸೇವ್ದ ಒಂದು ಮುಟ್ಟುದು ಬಾಲೆನ ಮುಟ್ಟುಂಡ ಕಿರ್ಮುನೊಂದು ಅಮ್ಮಗೆ ಎತ್ತು ಕೊರೊಂದುಲ್ಲೆರ್ ಮಸ್ತ್ ಕಿರ್ಮುನುದು ಇಂಚ ಕಿನ್ನೆ ಕಿನ್ನೆ ಮೂದು ಪಾಡುಂಡಾಂಡ್ ಚೋಲಿಗೆ ಎತ್ತಿ ಬೊಕ್ಕ ಸಾಮಾನ್ಲ ಜಾಸ್ತಿ ಪಾಡ್ರಜ್ಜಿ ಒಂಜಿ ಆಜಿ ಏಳು ಮುಂಚಿಂಡು ಚೂರು ಎಡ್ಡೆ ಮುಂಚಿ ಚೂರು ಜೀರ್ದೆರಿ ಒಂತ ಕೊತ್ತಂಬರಿ ಬೊಕ್ಕೊಂಚೂರು ಬೇವ್ರೆ ಒಂದು ಪೊತ್ತು ದೀತಿನನೆ ಪೂರ ಒಂದೇನು ಬೊಕ್ಕ ಪೊಡಿ ಮಲ್ತು ಬರಿಟ್ಟಿವ ನೋಡು ಬೊಕ್ಕೊಂಜಿ ಬಾಂಡ್ಲಿಗೆ ಒಂತ ನೆಯ್ಯಿ ಪಾಡೊಂದುಲ್ಲೆ ಎಣ್ಣೆ ಪಾಡೊಂದು ಬೊರ್ಚಿ ನೆಯ್ಯಿ ಪಾಡ್ಲೆ ಪೆದ್ಮೆದೆಲ್ಲೆ ಕೊರ್ಪಿನೆರ್ದಾವರ ನೆಯ್ಯಿ ಬೆಚ್ಚಾಯಿ ಬೊಕ್ಕ ಒಂಜಿ ನೀರುಳ್ಳಿ ಪಾಡೋಡು ಇಲ್ಲೇ ಸೈಜ್ ಪಾಂಡೆ ಯಾವುದು ನೀರುಳ್ಳಿ ಕಾಯಿ ಬೊಕ್ಕ ಒಂಜಿ ಟೊಮೆಟೊ ಪಾಡೋಡು ಈ ಸೇವ್ದ ದಂಟದ ಪಲ್ಯನ ಪೂರ ಪೆದ್ಮೆದೆಲ್ಲೆ ದಾಯ ಕುರ್ಪೆರ್ ಪಂಡ ಒಂಜಿ ಪೇರ್ ಆವಡೊಂದು ಕೆಲವರೆಗೆ ಲೇಟ್ ಪೇರ್ ಆಪುಂಡು ಕೆಲವರೆ ಜಾಸ್ತಿ ಪೇರ್ ಇಪ್ಪುಜಿ ಐಕೋಸ್ಕರ ಪೇರ್ ಆವಡ್ ಪಂದು ಕೊರ್ಪೆರ್ ಬೊಕ್ಕೊಂಜಿ ಬಂಜಿಡಿಕ್ಕಿನ ತೆಟ್ಟನೆತ್ತೆರ್ ಪೂರ ಪೋವಡಂದು ಕೊರ್ಪೆರ್ ಏಪ ಕೊರಡು ಪಂಡ ಪೆದ್ದಿನ ರಡ್ನೆ ದಿನ ಅತ್ತಂಡ ಮೂಜಿನ ದಿನ ಕೊರ್ಪೆರ್ ಹೆಚ್ಚಾದ ಮೂಜಿನ ದಿನಕ್ಕೆ ಕೊರ್ಪೆರ್ ನೀರುಳ್ಳಿ ಬೇಯ್ದಂಡು ಟೊಮೆಟೊಲ ಪಾರ್ದು ಬೇಯ್ತಂಡಿತ್ತವಂತೆ ಇತ್ತೆನೆಕ್ ದೆಕ್ಕದೀತಿನ ಈ ಸೇವ್ದ ದಂಟನ್ಲ ಪಾಡೋಡು ಈ ಸೇವ್ದ ಹಿರೇರ್ದು ದಂಟು ಅಂತ ಬೇಯ್ನಕ ಟೈಮ್ ತಾಗುಡು ಟೈಮ್ ದಾಯ ಪಂಡ ಈ ಒಂತೆ ಉಪ್ಪು ಮಾತ ಒಯ್ತು ನೋಡು ಐಕೋಸ್ಕರ ಒಂತೆ ಪೊರ್ತು ಬೇಯ್ಪ ಒಡಂಚನೆ ಚೂರು ಉಪ್ಪು ಪಾಡ್ದೈತೆ ಪಾರ್ದಂತೆ ಲಾಯ್ಕ್ ಮಲ್ತು ಮಕ್ಪೋಡು ಬೊಕ್ಕೊಂಚೂರು ನೀರು ಪಾಡ್ದು ಬೇಯ್ಯರ್ದಿವೋಡು ಈ ಟೊಮೆಟೊದ ಪುಳಿ ಉಪ್ಪು ಮತ್ತು ಲಾಯ್ಕ್ ಒಯ್ತು ನೋಡಿ ಈ ಸೇವು ಐಕೋಸ್ಕರ ಮುಚ್ಚಿದುದಿಲ್ಲೇ ಮಸ್ತ್ ಕಿರ್ಮುಡು ಒಂದು ಸೇವು ಈ ಪುಳಿ ಮತ್ತು ಒಯ್ತೊಂಡು ಆತ ಕಿರ್ಮುನ ಗೊತ್ತಾಪುಜಿ ಬೇಯ್ತಂಡಿತ್ತಂದು ನೀರು ಮತ್ತು ಆಜಿದಂದು ಲಾಯ್ಕಡೆ ಇತ್ತಂತ ಪುಳಿತ ನೀರು ಪಾಡೋಡು ಟೊಮೆಟೊದ ಪುಳಿಲ ಉಂಡು ಜಾಸ್ತಿ ಸೇವು ಕಿರ್ಮುಂಡು ಅಂತ ಪುಳಿತ ನೀರು ಮೈತನ್ ನಾಡು ಐದು ಬೊಕ್ಕ ಕಡೆ ದೀತಿನ ಸಾಮಾನ್ಲ ನೆಕ್ಕೆ ಪಾಡ್ದು ಒಂಜಿ 2 ನಿಮಿಷ ಬೇಯ್ಪವಡು ತಾರಾಯಿ ಪಾಡ್ರಜ್ಜಿ ಪೆದ್ಮೆದೆಲ್ಲೆ ಪೂರ ತಾರಾಯಿ ಪಾಡ್ನೆ ಕೊರ್ಪುಜೆರು ದುಮ್ಮು ಮಾತ 14 ದಿನ ಮುಟ್ಟ ತಾರಾಯಿ ಪಾಡ್ದಿನ ಉಲ ಕೊರೊಂದಿತ್ತುಜೆರು ಉಪ್ಪಾಡ್ಡೆ ನೋಡಿತ್ತನಿಗೆ ಇತ್ತೆ ಮಾತ ಕೊರ್ಪು ಜಾಸ್ತಿ ತಾರಾಯಿ ಪಾಡ್ಜಿನ್ನಾಡು ಚೂರು ಪಾಡ್ದು ಕೊರ್ಲೆ ಯಾವುದು ನೆಕ್ಕೆ ಪಾಡ್ರೆ ಪೋಪ್ಜಿ ಸೇವ್ ದೆಕ್ಕು ಪೂರ ಪಾಡೊಚ್ಚಿ ಎಂಕಲ ಅಮ್ಮ 5 ದಿನ ಮುಟ್ಟ ತಾರಾಯಿ ಪಾಡ್ದಿನ ಕೊಡ್ದಿತ್ತುಜೆರು ಕಜಿಪ್ ಮಾತ ಒಂದು 2 ನಿಮಿಷ ಬೇಯ್ತನ್ನಾಡು ಕಡೆಕ್ ಒಂಜಿ ಎಸಲ್ದಾತ್ ಬೇವ್ರ ಸೊಪ್ಪು ಪಾಡ್ದು ಬೆರಕೆ ಅಂತಂದ ಈ ಸೇವ್ದ ದಂಟದ ಸುಕ್ಕ ರೆಡಿ ಆಪುಂಡು ಈನಿತ ವೀಡಿಯೋ ನಿಕ್ಲೆಯಲ್ಲಿ ಇಷ್ಟ ಆತಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಿಕ್ಲ ದೋಸ್ತಿನಕ್ಲನಟು ಶೇರ್ ಮಲ್ಪಲೆ.